ಏನ್ ಬೈಯೋದೆಲ್ಲ ಮುಗಿದ ಹುಡುಗ ಕಾಕಾಜಿ ಓ ಕಾರು ತಾಗುತ್ತಲ್ಲ. ದುರ್ಗಾಂಬಿಕಾ ಸಿದ್ದೇಶ್ವರಿ ದೇವಸ್ಥಾನ ಸುವರ್ಣನಾಡದ ನವರಾತ್ರಿ ಉತ್ಸವದ ಕಾಕಾಜಿ ಬಲಿ ಪುನಃ ಬ್ಯಾಂಡೇಜ್ ಮಾಡ್ದಿಲ್ಲ ತೋಜುನು ನಾ ಕಾರು ಇದಾತೀನಿ ಬ್ಯಾಂಡೇಜ್ ಮಾಡ್ದು ನಾನು ఇక్కడ మిత్తుండా ಸ್ವಲ್ಪ ಕರೆಕ್ಟ್ ನವರಾತ್ರಿದ ಕಾಕಾಜಿ ಕೊರೋನು ಒಂದಿಲ್ಲ ಬಲೆ ಪೋಯಿ ಒಟ್ಟಿಗೆ ನಾಯಿ ಎದುರುಡೆ ಒಂದು ಪೋಯ್ ಬಲೆ ನಮಸ್ಕಾರ ಇಜ್ಜರಾ ಅವಲ್ಲೇರ ತಗೋಗ ಈಗ ಸ್ವಲ್ಪ ಹೊರಟೆವು ಪೋಯ್ ಬಲೆ ಒಂದು ನಮ್ಮ ಮನೆಯಲ್ಲಿ ಕಸಿನ್ ಸಿಸ್ಟರ್ನ ಹಸ್ಬೆಂಡ್ನ ಇಲ್ಲಿ ಮುಲ್ಪ ಒಂದಿಲ್ಲ ಓಕೆ ಬರೀ ಮಾಮಿ ದಾನ ಮಾಮಿ ನಂಜಿ ಲಾಗ್ ಮಾಡ್ಬೇಕ ಮಾಮೂಲೇರು ನಿಜರ ಬಲಲಿ ಬಂಡಾದೇವಿ ಆ ಬಲಲಿ ಬೆಂಡಾದೇವ ನಾಯಿ ಕೊರೆತೊಂದು ಬಲೆ ಪೋಯಿ ಹೊಡೆಯರು మీరు ಇಲ್ಲೇರ ಮಿತ್ ಬೀರವ್ರು ಬಲೆ ಎಲ್ಲಿ ನಾಯಿಗಳದ್ದೇ ಅಬ್ಬರ ಹೋಯ್ತು ಒಂಜಿ ಅಯ್ಯೋ ಹಾಕ ಜಾಂಡಂಬ ನಾವು ಅಯ್ಯೋ ಆಗಲಿಲ್ಲ ನಾವೀಗ ಸ್ವಲ್ಪ 200 ಗಡಿ ದಾಟಬೇಕು ಆದರೆ ಒಂದು 30 ಕಾಗದಾಯ್ತು ಅಷ್ಟೇ ನಮ್ದು. ಈಗ ಸ್ವಲ್ಪ ಲೇಟ್ ಆಯಿತು ನಾವು ಹೊರಟದ್ದು 10 ಗಂಟೆಗೆ ಬಂದೆವು. ಈಗ ಸ್ವಲ್ಪ ಬೆವರ್ತಾ ಇದೆ. ಅಕ್ಕ ನವರಾತ್ರಿದ ಕಾಕಾಜಿ ಉಲ್ಲರಾ ಉತ್ತರ ದಕ್ಷಿಣ ಉತ್ತರ ದಕ್ಷಿಣ ಫಿನಿಶಾಂಡ್ ಇತ್ತ ಉತ್ತರಾಯಣ ಪೂರ್ವ ಒಂಚಿ ಬಾ ಬಾರಿ ದೊಂಬಿ ಸುಮಿತ್ರನ ಗಾಡಿ ಮುಲ್ಪ ಉಂಟುದನು ನಾನೇ ಸುಮಿತ್ರ ಹೋಗಿ ನೋಡಿ ಬಿಸಿ ಇಲ್ಲದೆ ಓಕೆ ಸಬ್ಸ್ಕ್ರೈಬ್ ಬಂದ್ಬಿಲೆ ಧನು ಇರುವ ಸೀರೆ ಸಬ್ಸ್ಕ್ರೈಬ್ ಇಲ್ಲದ ಜ್ವರತ್ತಾಯಿತು ದುಂಡಾತು ಮಂಚು ಪಾತಿರೊಂದು ಪಾರಾತು ಅದಾ ಅಂದ್ಯ ಹಬ್ಬ ದೊಂಬುಡಿ ಜಿನ್ನಲ್ಲ ಮಾರ ಅಂದೆ ನಮ್ಮ ಅಂಜಿ ಟ್ಯಾಪ್ ಮೀನ್ ಒಂದು ಐದು ನಮ್ಮ ಸೈಡ್ ಒಂದು ಸೈಡ್ ಅಂತ ತೂಕ 1 ಗಂಟೆ
ಅಣ್ಣ ಕಾಕ ಜುಂಡಿ ಇತ್ತೀಯ ಅಪ್ಪ ನಮ್ಮ ಸಾಧಾರಣ ಮುಗಿತಿತ್ತೆ ಹೋಯ್ ತೂಕ ತೂಕ ಒಂದು ಹೋಯ್ ಅಲ್ವಾ ಇಜ್ಜ ಬಲ್ ಹೋಯ್ ನಂಜಿ ಅವ್ನು ಚಿನ್ನ ಇಲ್ಲವ್ವ ಇಂದು ಚಿನ್ನ ಇಲ್ಲಿ ಮಾರ್ರೆ ಅತ್ತೆ ರಮೇಶ ನಾನು ಇಲ್ಲಿ ಬೇರೆನಾ JCB ದಾರನ ಇಲ್ಲಿ ಆರು ಇಜ್ಜರತ್ತೆ ಆಮೇಲೆ ಉಂಡ ಇಲ್ಲಿ ಇತ್ತೆ ಇಜ್ಜ JCB ದಾರನ ಇಲ್ಲಿ ಇಜ್ಜತೆ ಉಂಡೆ ಉಳ್ಳಿರಿ pura Korea. Korea pura. Oke. Macam nak lewat Korea. Kita pura oke. Nama anci side ada. Itu side ada. Saya kira nak pura warna tadi apa? Muta pura nak pura warna ka. Ini tak? Ini dulu lah ini. Oh Sri Katil Kirna. Kisur agal बहुत तो लिया अंदे अड़े गई करता तुम्हारे अंता वाल बहुत ना करता गुरु नकली का करना था वो की गुरु चोंडा दुर्गा अंबिका सिद्धेश्वरी देवस्थान भिक्षा दाखले पूरा करता भिक्षा दाखले नवरात्रि उत्सव ಗುರುವಾರ ಪೂಜೆ ಇರ್ದು 10 ಶುಕ್ರವಾರ ಬಿಟ್ಟ ಸ್ವಲ್ಪ ದೇವಸ್ಥಾನದ ಪೂಜೆ ನಡೆದು ಮಾತೆರ್ಲ ಬಲ್ಲಿ ಓ ಆರೆಂಜ್ ಲೋ ಅವು ಒಂದು ಉಪರ್ಲೆ ಓಲೋ ini cold baru dengar lebih dari ya. Saya curi gede. Iri itu tuh parah. Puri rate. Anji, gopal na side partnya. Anji boy. Anji. Itu second anji boy ya. Benar tuh baru puni. Oke inci bonan, sari dia pun. ಒಂಜಿ ಬಾರಿ ಒಂಜಿ ಬಂಗದ ಮಾರ್ಗ ಹೋಯ್ ತೂಕ ವರ್ಷಲ ನಮ್ಮ ಒಂಜಿ ಕಾಕಜಿ ಒಂದು ಬರ್ಪ ಜಾರುಂಡು ಬಾರಿ ಜಾರುಂಡು ಅನ್ನ ಪಾಮಜಿ ನೆಟೆ ಒಂಚೂರು ಜಾಗ್ರತೆ ಎಂಬ ಅಬ್ಬ ಮೆಲ್ಲ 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 ಮೆಲ್ಲನೆ ಬಂದಾನೆ ಮೂಲೊಂಜಿ ಎಲ್ಲಿ ತೋಡುಂಡು ಕಡಪೆರ ಆವತ್ತ ಬಾರಿ ಒಂಜಿ ತೋಡು ಐದು ಯಾವು ಇತ್ಯಾವು ಬನ್ನಿ ಗೆಳೆಯರೆ ಪೊಯ್ ಬಲೆ ನಾವು ಏರ್ನ ಇಲ್ಲ ಬಾ ಅರ ಬುದ್ಧ ಸಂಪತ್ತನ್ನ ಇಲ್ಲಾಡೆ ಪೊಯ್ ಸಂಪತ್ತನ್ನ ಇಲ್ಲಡೆ ಪೋದು ಒಂಜಿ ಕಾಕಂಜಿ ಕೊಡ್ದು ಬರ್ಕ ಸಂಪದನ್ನ ಉಲ್ಲರಾ ನಾ ಒಂಜಿ ಕೊರೆ ತಂದು ಅಲ್ಪ ಉಲ್ಲೇರ ಅಂತ ಓಕೆಂಗ ಓ ಸಂಪದನ್ನ ಇಜ್ಜರ ಮ್ಯಾ ಇಜ್ಜರಾ ಅವ ಅಲ್ಪ ಕುರ್ಚಾರ ಅದು ಹೋಗು ಸಮಾಧಾನ ಮುಲ್ಪ ದೀತ ತೂಲೆ ವಿಡಿಯೋ ಒಂಜಿ ತೂದಾನಲ್ಲ ಅಲ್ಪ ಕಾಕಜ್ಜಿ ತೊಂಡು ಅರ್ನಾನೀರು ಎಡ ಒಂಜಿ ಏತಿಲ್ಲುಂಡು ಬಾ ಅಯ್ನ ಆಜುಂಡ ಬಾರಿ ಉಲಾಯಿ ಸಾದಿ ಸೊರ್ನಾಡು ಉಲಾಯಿ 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 ಸಾದಿ ಒಂಜೊಂಜಿ ಅಲ್ಪ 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 ಇಲ್ಲುಂಡು
ಉಳ್ಳೆರ ಇಜ್ಜೇರ ಒಂದು ಮೇರ್ಲ ಬಂಡಾರ್ಲೇನ ಬಂಡ ಸಲದ ಇವು ನೀಟ್ ಬರ್ಪು ಜೀರ ತಾನೆ ಸಾದಿ ಪಂದ ಅಂಚಿರ್ದುಂಡ ಬರ್ಪ ಬಾರಿ ಬಲ್ಲೆ ಮರ ಬಲ್ಲೆಡಿ ಸೂರಾಪ ಎಡ್ಡ ವಾಯ್ಸ್ ಬಾರಿ ಎಡ್ಡ ಏ ಕುಂಟೆ ಕೊರತೊಂದುಲ್ಲಿ ಟಾಟಾ ಬರ್ಪ ತುಲೆ ಒಂದು ತುಯಾರ ದಿಕ್ಕುಜಿ ಒಂದು ಸೇವತ್ತ ಅದ ಬೇತ ಟೈಪುದು ನಾನು ಸೇವುದಲ್ಲ ಕನಿಂಡು ಕಾಟು ಸೇವು ನವರಾತ್ರಿ ಉತ್ಸವ ಅಬ್ಬಾ ಮೆಲ್ಲ ಮೆಲ್ಲ ಮೆಲ್ಲನೆ ಬಂದಾನೆ ಮೆಲ್ಲ ಮೆಲ್ಲನೆ ಬಂದಾನೆ ಟರ್ನ್ ಚೂರು ಬಂಗ ಅವನದ ತಿರ್ಗಾರ ಚೂರು ಕ್ಲೀನ್ ಉಂಟು ಬಾರಿ ಸೂಕದ ನಾಯಿ ಒಂಜಿ ಕೊರೆ ನಾಲ್ಕು ಬರ್ಪೇರು ಬಿದೆ ಅಪ್ಪಗ ಹಾಂ ಒಳ್ಳೆಯದ ರುಚ ನಾಯಿಂಡ ಅಂದ್ಯ ನಾಯಿಂಡ ಎಸ್ ದೊಡ್ಡ ಈರು ಬಂಡಾರ ನಮಗೇನ್ರಿ ಸ್ವರ್ಣಾಡದ ನವರಾತ್ರಿದ ಕಾಕಜಿ ಬ್ಯಾಂಡೇಜ್ ಮಾಡಿದಿಲ್ಲ ತೂಜುನ್ ನಾಯಿ ಮನಿ ಪೂಜೆ ಪಾತಿರದಿಜ್ಜಿದ ಹಾಲ ಪಡ್ತುಂಡ ತುಂಬ ಅಂಚು ಗೋಪಾಲ ಅಂಚು పోదున్నదా ఇంచి బర్క తూక అంచు పోయి ముగిప్పునే కాదల కాకది ముగి ಸ್ವಲ್ಪ ಗಂಗಾನಗರ ಇಲ್ಲುನ್ನತ ಮೂಲತ ಸೀದಾ ನಾವು ಇಲ್ಲಗೆ ನಮಗೆ ವ್ಯವಸ್ಥೆ ಎಲ್ಲ ತುಂಬ ಉಂಟು ಮತ್ತು ಸ್ವಲ್ಪ ಜಾರ್ತಾ ಇದೆ ಹೋಗುವ ನೋಡು ಗಾಡಿ ಹಾಂ ಗಾಡಿ ಹಿಂದೆ ಉಂಟು ನೋಡಿ ನಮ್ಮದು ಗಾಡಿ ಹಿಂದೆ ನಾನು ಮುಂದೆ ಮತ್ತು ಅರ್ಧ ತುಳು ಅರ್ಧ ಕನ್ನಡ ಒಂದು ಲಾಗ್ ಆನ್ ಮಾರ ಮಿಕ್ಸ್ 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 ಸಾಧಾರಣ ಕುರಿ ಅಮಲ್ಪ ಅಲ್ಪ ನಾಯಿ ಉಂಡು ಅಲ್ಪ ಗಾಡಿ ಮತ್ತೊಂದು ಬರುವೆ ಓಕೆ ನನ್ನಲ್ಲ ಸಾಧಾರಣ ಉಂಡು ಅವಳು ಪಿರನೂದು ಅಲ್ಪ ಕಾಕಚುಂಡು ಇರ್ನೂದು ಕಾಕಚುಂಡು ಇನಿ ಬೈಯೋದೆಲ್ಲ ಮುಗಿದ ಅವಡು ಕಾಕಾಚಿ ದುರ್ಗಾಂಬಿಕಾ ಸಿದ್ದೇಶ್ವರಿ ದೇವಸ್ಥಾನ ಸುವರ್ಣನಾಡದ ನವರಾತ್ರಿ ಉತ್ಸವದ ಕಾಕಾಚಿ ಎಂಕ್ಲೆಗೆ ಹಾಗೆ ನಮಗೆ ಇವರು ಸಿಕ್ಕಿದ್ರು ಈ ಸಬ್ಸ್ಕ್ರೈಬ್ ಮಲ್ದ ತಮ್ಮ ಮಲ್ದನ ಹಾವು ಬರ್ಪೆ ಅಂಗುಲು ನವರಾತ್ರಿ ಬಲೆ ಓಕೆ అయినా తాను బొల్ప ఎంగల నాన్న ఎంకులు చూరంచి పోబ కుమార్ బైక్ ವಸಂತ್ ಕುಮಾರ್ ಬೇರೆ ಅಕಿಮಾರ್ ಉತ್ತಮ ಆಟಗಾರ ಬ್ಯಾಟ್ಸ್ಮನ್ ವಸಂತನ್ನೇ ನಿತೀಶ್ ಇಲ್ಲಿ ಅಕಲಮರ
ಅಲ್ಲಿಗೆ ಹೋಗುವ ನಾವೀಗ. ಈಗ ಅದನ್ನ ನಾವು ನೆಟ್ಟೆಲ್ಲ ಪುರ ಎಡಲ್ಲ ಕೊಡ್ತಾ ಅವೇ ಅಲ್ಪ ಅಲ್ಪ ಪುರ ಗೇಟ್ ಪುರ ಎತ್ತಿಂದು ಗೊತ್ತುಂಡ ಹಿಂದಿ ಇರಲಿಲ್ಲ ಇಂಚಿ ಸಾದಿ ಅಬೇತಾನ ಏರದ ವಾರ ಸ್ವಲ್ಪ ಮಾರ್ಬೇಕು ಹೂಲೆಂಡು ಗಾಡಿ ಆಯ್ತ ಕಾರಣ ನಾವು ಈಚೆ ಬಂದೆವು. ಬೇರೆ ಅದೇ ಕೊಡ್ಕ ಬಾರಿ ಬಂಗಾಡ ಫೋನುಲ್ಲ ಗೋ ಯಾನ್ ಜಪ್ಪೋಡಂಬ ಇಬ್ಬು ಸ್ವಾಮಿ ಕೃಷ್ಣ ಪರಮಾತ್ಮ ಹೆಂಗ್ ಮೂಜಿ ಲೋಕ ತೋಜೊಂದು ಈ ಲೈನ್ ಆಂಡ ಜಬ್ಬ ನವೀನ ನನ್ನ ಸೈಡ್ ಒಂಜಿ ಹ್ಮ್ ಅಡೆ ಗಾಂಡಿ ಅವ ಬಗ ಮುತ್ತ ಮಾಡಿ ಹೂಗೂರ ಗೌರ ಆಪುಂಡು ಗೊತ್ತಂಡ. ಎಸ್ ಓಕೆ ಅಮ್ಮೋ ನೀರ್ನ ಗೇಟದಿಲ್ಲ ಒಂದು ಇಂಚಿನ ಅಣ್ಣರು ಅಂದ್ಯ ಇಪ್ಪು ಉಂಡಿ ತುಂಡ ನೆಟ್ಟು ಒಂದು ಪಾರದೆ ನಡುವಲ್ಲಿ ಮಾರ ಆದ್ ನಮ್ನ ಉಂಡು ಒಣ ಬೋಲ್ ಓ ಇತ್ತೆ ದನು ಗೊತ್ತಿತ್ತು ನಿಂಚಿ ಹೋಗ್ನ ಲೇ ಕಂಡತ ಇತ್ತೆ ಅಂದ್ ನಮ್ಮ ನಡತವ போய் ಅರಗಲಡು ಅಂದ್ ಇಡಮಟ್ರಿ ಯಾವು ಅಲ್ಲಿ ನಡತವ ಬಾರ ಆಪುಂಡು ರೆಡಿ ಇಲ್ಲಿ ಬಂಡಾರ ಇಲ್ಲಿ ನೆಟ್ ಹಿಡ್ದಿ ಆಪುಂಡು ಅದು ಇಡಮಟ್ರಿ ಉಂತಾವು ಬನ್ನಿ ಗಾಡಿ ಇದನ್ನು ಬಾರ ಉಂಟಿತ್ತು ಮೂಲಿ ಏ ಮಸ್ತ್ ಉಂಟು ಒಂದು ಐತೆ ಅದು ಬೊಕ್ಕ ಕಂಡ ಮಿಕ್ಕಿ ಆಯ್ತು ವಸಂತ ಯಾಕನ ಇಲ್ಲದ ಐತೆ ಅದು ಐತೆ ಸೆಕ್ಕು ಕೆಟ್ಟು ನಾನು ಬಾತು ಹೆಂಗ್ ಮಂಡಳಿದ್ದಿ ವಿಷಯ ಚೂರು ಎಂಕುಲು ಬತ್ತಿನ ಸಾದಿ ತತ್ತಂಡು ಅಂಚ ಪಿರ ಪೋಡಾಪುಂಡು ನೇ ತಿರ್ಗ ಒಂದುಲ್ಲೇರು ಪೋಯ್ ಬಾಲನ ಅರ್ರ ಇಲ್ಲದ ಅಲ್ಪತ್ತ ಹಾ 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 ರೈಟ್ ಪೋಯ್ ಏನು ನಿಜಾಪುಡ ಅದು ಪೋಯೆ ಬಡ ತುಜಿ ಗಾಡಿ ಅಲ್ಲಿ ಅಲ್ಪ ಉಂಡು ಯಾ ಮೂಲುಲ್ಲ ಬಾ ಬಚ್ಚಿನಿ ಮರೆ ಎಡೆ ಕಾಕಾಜಿ ಬರ್ರ ಆಯ್ತು ಮೇರೆ ಏರೆಗ್ಲ ಸಾಗ್ಲ ಹತ್ತಿಂದ ಬೊಕ್ಕ ಅಲ್ವಾ ಕಂಡಾಡ ಹೋಗುಜಿ ಗಾಡಿ ಗಿರ ಫೋನಿಲ್ಲ ಬರ್ಮಾಡ್ದಂಗೆ ಬಲೆ ಹೋಯ್ ಹೊರನಾಡ್ದ ನಾನೊಂದು ಪ್ಲೇಸ್ ಉಂಟು ಅಲ್ಪ ಉಲಾಯಿಸಾದಿಲ್ಲ ವಾರ ಅಲ್ಪ ಹೋಗಿ ಕೊಡ್ಕ ಅಂತ ಕಾಕಾಜಿ ಓಕೆ ಅತ್ಯುತ್ತಮ ಆಟಗಾರ ಧರ್ಮರಾಜ್ ಇವರು ನಮ್ಮ ಹಿಂದೆಯಿಂದ ಬರ್ತಾ ಇದ್ದಾರೆ ಹೊಡೆದು ಬರೋದಿಲ್ಲೇ ಧರ್ಮೆ ಮತ್ತಲ್ಲ ಆನತ್ತ ಬೊಕ ಇತ್ತ ಬಂಡ ಉಲ್ಲ ಅಂದೆ ಸರಿ ಓಕೆ ಸರಿ ಆಗಡು ಗೊಬ್ಬರ ಒಂದು ಬಂದಿದ್ದೀರಿ ಇಚ್ಚಿಗೆ ಬಂದಿರ ಬೇರೆ ಚೂರು ನಿರಾಶ ಪ್ರದರ್ಶನದತ್ತ ಹೋಗುತ್ತಿದೆ ನಮ್ಮ ಪಯಣ ಹೋಲು ಬಡತನ ಸ್ವಲ್ಪ ಇಡೇ ಇಡೇ ವೈಟ್ ಎಂಗ್ಲೇ ಮಂದಿನ ಈ ಗ್ರೌಂಡ್ ಹೋಲು ಎಂಗ್ಲೇ ಮಂದಿನ ಒಕ್ಕುದು ಪೂರ ಎಷ್ಟು ಬೇಲೆ ಮಂದಿ ನಾವು ಈ ಗ್ರೌಂಡ್ ಗೊತ್ತುಂಡ ಎಷ್ಟು ಬೆಂತ ಈ ಗ್ರೌಂಡ್ ಎಷ್ಟು ಬೆಂತಿರಿಗೆ ಗೊಬ್ಬರ ಕೋರ್ಟ್ ಏನೇ ಗೊಬ್ಬರ ಶಟ್ಲ್ ತೋಜುನೇಜ್ ಒಂದುವೇನಾ ನಡು ಚೂರು ಚೂರು ತೋಜಿತ್ತು ಬಲ್ಲೆ ಬರ ಬೈದೇನೆ ಮೇಡ ಫುಲ್ ಬಲ್ಲೆ ಬಂದು ಬರ್ತದೆ ಅವು ತೂಜು ಒಂದಿಚ್ಚಿ ನಮ್ಮ ಶೇಖರಣ್ಣ ಇಲ್ಲದೆ ಹೋಯ್ ಓ ಶೇಖರಣ್ಣ ಶೇಖರಣ್ಣೆ ಸಂತ ನಾವು ಸಾರನೆ ಆಗ್ತದೆ ರಾನ್ ಅಕ್ಕ ಓ ಅಕ್ಕ ಸ್ವರ್ನಾಡ್ದ ನವರಾತ್ರಿದ ಕಾಕಾಚಿ ಎಟೆ ಹಣದ ಕಿರ್ತದಲ್ಲ ಇಜ್ಜದ ಸ್ವಲ್ಪ ಮುತ್ತ ಮಣ್ಣ ಸ್ವಲ್ಪ ನೆಟಾಗ್ತದ
ಮುತ್ತಪ್ಪಣ್ಣ ಹಾಂ ಸೌಖ್ಯ ಸೌಖ್ಯ ಹಾಂ ಮುತ್ತಪ್ಪಣ್ಣ ನೋಲ್ಪಾಂಬ ಎಡ್ಡಲ್ಲಿ ಅಂಡ ಬೈಕ್ ಒಂಜಿ ರಪ್ಪ ತಿರುಗಾಯ ನಾನು ಅಂಚಿರು ಎಂಗದಾಗಿಜ್ಜಿ ಕೋಪಿನ ಪೆಟ್ಟಿಗೆ ಹಾಂ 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 ಏನ ಒಂಜೋ ಕಟ್ಟೆ ಬಾರ್ದಿರ ಮಾರ ನೆಟ್ಟಿರ್ದು ಹೋಗ್ಯ ಇಂಚಿನ ಸೈಡ್ ಇರ್ದು ಕಲ್ಲೇ ತಿರ್ತು ಬರ್ತೀನಿ ಮಾರ ಬಾರ್ದು ಪ್ಯಾರ ಫೈನ್ ಅಡೆ ಬೋದು ಬರ್ಕ ಎಸ್ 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 ಓಕೆ ಓಕೆ ಅಣ್ಣಲ್ ಕೇಳ ಅಲ್ಪ ಕೊರ್ಕ ಮಾರ ಮುಗ್ಲಿಗೆ ಹೋಟೆಲ್ ಅಲ್ಪ ಪುರ ಫೋನನ್ನ ಪುರ ಅಲ್ಪ ರಿಕ್ಷಾ ಪುರ ಅಲ್ಪ ಇತ್ತಾನ ಕೊರ್ದು ಹುಡ್ಕ ಬಾರಿ ಸೋಕುದೆ ಚಪ್ಪಲು ಮೇರ್ನ ಅಲ್ಪ ಪೋಯಿನಾಲು ದೊಡ್ಡ ಒಂಜಿ ಕೇಂದಿರ್ ದಾನ ಕಾರು ದಾತೀನಿ ಬ್ಯಾಂಡೇಜ್ ಬಾರ್ದು ನಾನು ಒಂಜಿ ಲೆಕ್ಕಾಂಡು ಗಂಟೆ ಒಂಜ ಒಂದು ಬರ್ತೇನೆ ಕಾಂಡೆ 10 ಗಂಟೆ ಬಿದಾರ್ದ ಖಾಲಿ ಅದು ನಾನು ಒಂದು ತವರಿದ್ದೇನೆ ನನ್ನ ಬೇತುಂಡು ನೂದು ಕಾಕಚಿ ಬೇತ ಎಕ್ಸ್ಟ್ರಾ ಅಪ್ಪ ಬಚ್ಚಿ ನಾನು ಮಧ್ಯಾಹ್ನದಕ್ಕೆ ಹೋಗ್ನಿ ಒಂಜಿ ನಾನು ಎರಡು ಮೂಜಿ ಇಲ್ಲಾಗ ಎರಡು ಅವಾದು ಬೊಕ್ಕ ಮಧ್ಯಾಹ್ನದೊಕ್ಕ ಒಂಜಿ ಎಂಗಲಂಚಿ ಸೈಡ್ಗೆ ಪೋಪ ಬೊಕ್ಕ ತಿಕ್ಕಗ ಬಾಯ್ ಬಲಿ ಪುನಃ ಎಡಬಲೆ ಬಿಟ್ಟು ಶೋಕುಂಟು ಜೋರಲ್ಲಿ ಮಾತ್ರ ಆ ಕುದ್ದಿಯಾಗಾರ್ದ ಟಿಂಕು ಟಿಂಕು ಅವು ಅಕ್ಲೆಲ್ಲ ಕಿನ್ನಿ ಮಾರುವೇರಿ ಇಂಚಿನ ಡೆಡ್ಡೆ ನಾಯಿ ಅಂಚ ಒಕ್ಕ ಚುಮ್ಮಿ ನಾಯಿ ಕನಕಮ್ಮ ಅಲ್ಲ ಅಮ್ಮೆರ್ನ ಸಮ್ಮಲನ ಮೆಕ್ಕೆ ಹಾಯ್ ಓ ಕಾರು ತಾಗ್ತೇನೆ ಅಂದೆ ಶುಗರ್ ಗಂಜಿ ನೀರು ಬರ್ಲಿ ಅಂತೆ ರಡ್ಡು ಗೊತ್ತು ಕೊರಡ್ತಾರೆ ಆಯ್ಕೆ ಏನ್ ಮೇರ ಆಯ್ಕೆ ಏನ್ ಮಾಡ್ಕೊಂಡು ಉಣ್ಲಕ ಇರು ಉಂಡೆ ಈ ತರ ಗಂಜಿ ಉಣ್ಣ ಓಡ್ಸು ಅಂದ ಕಾಂಡೆ ಈಗ ಎಲ್ಲ ನಾನು ಸರಿ ಯಾವ ಸರಿ ದೊಡ್ಡ ಬರ್ಪ ಬರ್ಪ ದೊಡ್ಡ ಹಾವ್ ಹಾವ್ ನೆಟ್ಯಾಂಡ್ ಬರ್ಪ ಬರ್ಪ ಆಂಟಿ ಥ್ಯಾಂಕ್ ಯು